ಕುಲ್ಲುಜ. ರೆಡ್ಡಿ ಸರಿ ಇಜ್ಜಿ. ಥ್ರೆಡ್ ಸರಿ ಉಂಡು, ನಮನೆ ಸರಿ ಜನ ಅಂದಲ್ಲ. ಸರಿ ಇಜ್ಜಿ. ಏತ್ ವರ್ಷ ಕಲ್ತದ ಗಾಡಿದ? ಹಾಂ. ವಿಡಿಯೋ ಅನ್ಪುರ್ಚಿ, ವಿಡಿಯೋ ಅನ್ಪುರ್ಚಿ. ವೀಡಿಯೋ ಮನ್ಪುಜಿ ಮಾರ್ರೆ. ಕೊರು ಕೊರು ಉಂಡು. ಬೋಲ್ಟ್ ಒಂದು ಕೊರ್ನದ. ವಿಡಿಯೋ ಮನ್ಪುರ್ಚಿ. ಇಂದ ನಿನ್ನ ಮಲ್ಲಂಬೆ ಇಂದ ಗೊತ್ತಿ ಜನಕ್ಲೆ ಪೂರ ಗಾಡಿದ ರಿಪೇರಿ ದೀಪುಂಚ ಪೂರ ಗಿಚ್ಚಾದು ಆಡ್ದೆ ದಿಕ್ಕಂಡೆ. ಟೈರ್ ಅವ್ಲು ನೆಟ್ಟುಂಡು, ಪಿರೌಡುಂಡು. ಅತ್ತ ನಿನ್ನ ಪೂಕಿದ ಐಡಿಯಾ ಬದ ಬೊಕ ಓಡಿ. ಅಣ್ಣ. ಐನ. ಆ ನಾನೇ ಅಂದ ಯಾನ್ ತಿಕ್ಕದ್ ಕೊರಡ ನಿಕ್ಲೇಗ್ ಗೊತ್ತಿಜ್ಜಿ ಬನ್ಲೆ ಬೊಕ್ಕಡೆ. ಪೆಂಡರ್ ಪಾಟ್ರೆ ಪೂರೆ ಮಲ್ಲ. ಪೆಂಡಲ ಉಂಡತ ಇನಿ ಎಂಜಾನ್ ಲೆಜಸ್ ಮಲ್ಪುಲಿ ಆಸೋಗುಡು. ಪೆಂಡಲ. ಪೆಂಡ ಇನ್ನ ನೆಕ್ಕೆ. ಪೆಂಡಲ್ಗೆ. ಪೆಂಡೆಂಟ. ಮಾರೆ ಪೆಂಡಾರಿಯ ಪೆಂಡಾರ್. ಪೆಂಡರಾ ಯಾನ್ ಟೆಂದು ಟೆಂಡರ್ ನಿನ್ನಿದಿನು ಸಾವು. ಏನನು ಸಾವು ಇಂದು ಎಂಚಿನ ವೆಲ್ಡರ್ ಒಂದು ಪೂರ ದಾದೆ ಲೋಕ. ಅಂದ್ರೆ ಯಾನ್ ಈ ಪತ್ ನಂಬರ್ದ ಪಂಡತ ಆರು ಎಲ್ಲಿ ಒಟ್ಟದ ಕೊರಿಯರ್ ಬಾರು ಯಾರು ಬೀರಲ್ಲ ಬಂದು ಅವ್ನು ಏಲೆ ಓಡಿಗೆ ಆಗಿ ಬಂಡೆ ಅಂತ ಸಾವು. ಏರ್ ಯಾ ಬಂತು ಜಿಂದು ಈಯೆ ಕಣತೀನಿ. ಅಂದು ಯಾರೇ ಅಂತೀನಿ ಈ ನಿಕ್ಕ ಅವಳು ಇತ್ತ ಅವಳು ತುತೊಂದು ಇಲ್ಲ ಒಂಜಿ ಓ ಬೋಡವು ನಿಂಡೆ ಇಜ್ಜ ಹುಷಾರಿಜ್ಜ ಬೇತೆ. ವಾಷರುಂಡೆ. ಒಂಜಿ ಅನ್ ಬಕ ಎನ್ನಂತ ಐಂದೆ ಬಾಡು ಐನ್ ನೀದಿಲ್ಲ ಐನ್ ಬೇತೆ ವಾಡು ಐನ್ ನೆಕ್ ವಾಡು ತಾಗಾಡ್ ಸೆಟ್ಟಿಗೆ ಮಿನಿ. ಇಂದು ಇಂದು ಇದ್ದ ಪೂಕಿ ಗುರ್ಲುದಿಲ್ಲ ಕಾದು ಸೂ ಇದಕ್ಕೆ ಸುಮ್ಮನ್ ಪೂ ಒಂದು ಆಯ ಬಾರ್ದಿನ ಒಂದು ತಿಗಲೇನ ನೀನು. ಓಡಲ್ಲ ಕೋಪರ್ದು ವಾಸರ್తుಲೆ ತಿಕ್ಕುನ್ನದ. ಪಾಪರಾಶರತ್ತು. ಐನ್ ಟೈಟ್ ಒನ್ ಸರಿ ಆಪುಂಡು ಅಲ್ಲ ಐನ್ ತಿಕ್ಕಂದೆ. ತಿಕ್ಕದೇನೆ ಜಿಂದು ಗೊತ್ತಾಂಡ. ಅಂದ್ ಈ ತಿಕ್ಕದಿಜ್ಜ. ಗೊತ್ತೇಲ್ ಬಿಡ್ದು ಕೋಮನಾಟ್ಲ ಕಾಣ್ ಸಾವು. ಇಂಚಿ ಸಾವ್ ಯಾವ. ಬೋಟ್ಲ ಸೈತ ಪುನಃ. ಬೋಟು. ಉಲಾಯಿ ಬೂರು. ಓ ಹೋಯ್ತುಲೆ. ಆಯ್ತವನ. ಏರಿಯಂಬಿ ಅಲ್ಲ ಮರ್ಲಿ ನಾನು ಇಲ್ಲ ಗಿಚ್ಚಾವೆ ನಾನು ಮಾರ ಸಾವು ಪೂರ ಲಗಾಡಿ ದೆಪ್ಪು. ಬೋಟ್ ಐನ ಮರಕಟ್ಟು ದಾಂಡು ಬೊಕ್ಕನಿಕಲ ಸಾವುದ ವಿಡಿಯೋ ಏ ಪಲ. ಹೆಂಗ್ ಗೊತ್ತಿಜ್ಜಿ ನಾನು ಐನು ಗಿಚ್ಚಾರ ಪೋಚಿ ದುಂಬೆ ಹಾಲಾತನ ಗಾಡಿ ಮಾರ್ಲೆಲ್ಲ ಕಾಲ್ತೊಂದು. ഞാൻ ಪಾರ್ದು ಬರ್ಪ ಈ ವೀಡಿಯೋ ಅಲ್ಪಿ. ಈ ಈ ಪಾಂಡನ್ನ ಅಲ್ಲ. ಅದೇ ಕೊಂಚ ಬೇಚರಿ. ಮೊಬೈಲ್ ಮೊಬೈಲ್ ಸುರು ಕೇಕಲೆ ಸುರಿ ಮೊಬೈಲ್ ಬೋಟ್ ಕುಲ್ಲು ಜಿನಿ ಯಾನು ನರಕ ಬರೊಂದುಲ್ಲೆ. ಅಯ್ಯೋ ಬೊಕ ಕುಲ್ಲಿಜ ಏರ್ ಬನ್ನಿ ಕುಲ್ಲು ಜಿಂದು ಕುಲ್ಲು ನೈನ್ ಕರೀಟಿ ಕುಲ್ಲಾವಡು ಗೊತ್ತಾರ ಗೊತ್ತಿ ಜಿನ್ನ ಗೊತ್ತಿ ಜೋನೋಡು ಗೊತ್ತಾಂಡ ಅತ್ತ ನೆಟ್ಟನ್ನು ಒಂಚೂರು ವಾಷರ್ ತಲಕನೆ ಮಂಡೆ ಎತ್ತನು ಮಾರೆ ನೀನು. ಅಂದ್ರೆ ಈ ಓಡೆ ಕುಲ್ಲವನ ಐತು ಕೊದ್ದಿ ಉಂಡು ಮಾರ್ರೆ. ಐನ್ ಜಾಯಿಂಟ್ ಮೀನ್ ವೆಲ್ಡ್ ಮೀನ್ ಮಲ್ಪ ಆಗ್ತದೆ ನನಗೆ. ನಿನ್ನ ನೆಕ್ಕು ಉಂಟು ಬಾಯಿ ಕೈ ಬಾಡು. ಬಾಯಿಗೆ ವಾಡ್ಲಂದು ಬಾಲಮ್ಮೆ ಬಾಯಿ ಕೈ ವಾಡ್ರೆ. ಯಾನ್ ಎನ್ನ ಅಂತ ಗಿತ್ತೆ. ಆವ. ಏನನ್ ಪೊಕ್ಕಡೆ ನಾ ಪೇಲ್ಪಾದ ಮುಳ್ಳು ಬಚ್ಚಿದು ಬೋಣ ಎಂಕಲು ಕಾಯಿ ದಿನೋರೆ ಬೇರೆ ಮಲ್ತು ಮಲ್ತು ಸಾಕಾವಣ ಮಾರ್ರೆ ತಿರ. ಅತ್ತೆ ಒಂದು ಸತ್ಯ ಲೋಕಲ್ ಬೇಲೆ. ಲೋಕಲ್ ಬೇಲೆ. ಬೊಕ್ಕೆ ಇಂಚಿನೆ ಒಂದಿನ ಇಂಚಿನೆ ಇಂಚ ಪತ್ತಿಗೆ. ಹಾಂ ಪತ್ತು ಅಂತ. ಟೈರ್ಗೆ ತಾಗು ಕಾಯ್ಪುಂಡಲ್ಲ ಇಂಚ. ನೆರ್ಪುನಿಯ ಸಾವು. ಇಂಚಿನ ಇಂಚಿನ ಮಲ್ಪೋಣ ನಿನ್ನ ಇಂಚಿನ ಐಡಿಯಾ ನಂಗೆ ಕೊಟ್ಟು. ಐಡಿಯಾ ಆತು ಸೋಕುದ ಐಡಿಯಾ ಮಾರಿ ಏನು ಫನ್ ಐನ್ ಎಲ್ಲೇ ಮಲ್ತುಲೇತ ವಾಷರ್. ಹೋಯ್ನ್. ಅವು ನಾನು ಈತು ಬಲ್ಲ ಬೋಲ್ಟ್ ಉಂಡು ನಿನ್ನೆ ಅವು ಎಲ್ಲೇ ಬೋಲ್ಟ್ ಉಂಡು ಏರಿ ಗೊತ್ತು ತೂಲಾಗೆ ಸರಿ ಸೋಕಾಣದ ಹಾಂ. ಸೋಕತ್ತು ಮಾರೆ ರಟ್ಟಿ ಜಿಲ್ಲೆ ನಿನ್ನ ಮಾರ್ರೆ ಸಾವು. ಅದೇ ಗಟ್ಟಿ. ಅವು ಕಾಯ್ಪೇರೆ ಅಂಡಲ ಆಪುಂಡೆ ಅಪ್ಪರು ಒಂದು ದೆತ್ತನ ಕಾಯ್ಪೋಲಿ. ನೀಲ್ನ ದೆಪ್ಪುಡಾ. ದೆತ್ತನ ಕ್ಲೀನ್ ಕಾಯ್ಪೇರೆ ಆಪುಂಡು. ಐನ್ ದೆಪ್ಪರೆ ಆಪುಂಡ ಬನ್. ದೆಪ್ಪು ಇದಾ ದೆಪ್ಪುನ ಮೊದಲು. ಇನ್ನು ಪೂರ ಗಿಚ್ಚದು ಇದು ಬರಿಟ್ ದೀಪನ ಅಂದಿತ್ತೆ ಪೂರ ಗಿಚ್ಚದು. ಕಾಯ್ಪೇರೆ ಆಪುಂಡು ಇಂಚ ದೀದ್ ಇಂಚ ದೀದೇ ಕಾಯ್ಪೋಡು ಸೊ. ಯಾನ್ ಕಾಯ್ಪೋಡ ಅವು ನಿನ್ನ ಅಂದು ಇಜ್ಜ ಸ್ಪ್ಯಾನರ್ ಇಜ್ಜ ಬಾಕ್ಸ್ ಸ್ಪ್ಯಾನರ್ ಇಜ್ಜ. ಬಾಕ್ಸ್ ಬ್ಯಾನರ್ ಐಕ್ ಪೋಪುಂಡ ತೂಲಾಗ. ಪೂಜ. ಪೋಡು T T box ಪೋಪುಂಡು. ಪಾಪ ಭಾರಿ ಎಡ್ಡೆ ಬೇಲೆ ದೇವಂತ ದೂರ ಒಂದು ಒಂದು ಫೋನ್ ಗೊತ್ತಾ ನಾನು ಚಾಪ ಒಂಚೂರು ಬೇಲೆ ಅನ್ಪೇರು. ಬೇಲೆ ಯಾನ್ ನಿಜ ಫೋನ್ ನಿನ್ನ ಗಾಡಿ ಮಾತ್ರ ಬಂತಿ ಆ ಮಂತೇನ ಇಲ್ಲ ಗಾಡಿ ಕೇರಳ ಕೇನ್ ಮಾತ್ರ. ಅಂದೆ ಅವು ಎನ್ನ ಗಾಡಿ ಹಿಂದೆ ಮಂದಿ ಅವು ಅವೇ ಬನ್ನತ ಬಾರಿ ಒಂಜಿ ಮೋಕೆ ಅಂದ್. ಓಕೆ ದಯ ಬಂಡೆ ಇಲ್ಲ ಹೆಲ್ಪ್ ಮಾಡ್ದವ ಇನ್ನ ಏರಿಯಾ ಇಡೀ ವಾರ ಇಡೀ ಬೇಲೆ ಮಲ್ಪುಜ ತಿಕ್ಕುದು ಒಂಜಿ ಐತಾರ ಮಾರೆ. ಇದು ಏತು ಒಂಜಿ 10 ನಿಮಿಷ 2 ಗಂಟೆ ಅಂಡವ. 2 ಗಂಟೆ ಅವು ಎಲ್ಲ ಜನ ಇಲ್ಲದ ಒಂದು ಎಲೆಕ್ಟ್ರಿಷಿಯನ್ ಬೇಲೆ ಉಂಟು ಅಪ್ಪ ನೀನು ಕಾಲ್ಪ. ಅಪ್ಪ ಈ ವ್ಯಾರಿಂಗ್ ಬಂದು ಇಪ್ಪತ್ತು ಅವಾಗ ಎಲ್ಲ ಅನ್ಬಿ ಅವು ಅಂಚೆ ಅತ್ತಿಯ ಅವು ಯಾರು ನೆಟ್ಟೆದ್ಕೊಂಡು ನೋಡಿ ಅಂತ ಅಪ್ಪ ಇವನ ನಡಪೆ ಮುತ್ತು ಅದು ಎಂಚ ಮನೆ ಗೊತ್ತುಂಡ ಯಾರು ಪತ್ತು ಈ ಮಲ್ಪು ಎಂಚ ಊರಲ್ಲೊಂದಿನ ಬೈದಿ ಒಂದು ತಿಕ್ಕ ಒಂದು ದಾಲಜ್ಜೆ ಆಯ್ತು ಬೋರ್ಡ್ ದಾಲಜ್ಜೆ ಸಾ ಮಗೇನು ಆಂಡ ಇಂಜನ ಜಾರೊಂದುಂಡು ಯಾನ್ ಇಂಚಿನ ಕುರ್ತಿಯಲ್ಲಿ ಬೇಲೆ ಮಾಡಿದ್ರು ಹೊರಲ ಮಲ್ದಿ ಸತ್ಯ ಅಂತ ನಿಕ್ಲೆ ಒಟ್ರಾಸಿ ಉಂಡತ್ತ ಹೊರನೆ ನಾಲ್ಕು ಸಾವಿರ ಬಿಲ್ ಮಲ್ಪೊಡು ನಿಕ್ಲಿ ಎಂಕ್ಲೇನ ಅಂಚೆನೆ ಎಂಕ್ಲು ಪೊಸತೆ ಬಾವಣ್ಣು ಆ. ಜಸ್ಟ್ ಮಲ್ಪರ ಅಡ್ಜಸ್ಟ್ ಮಲ್ತದ ಪೂರ ಪಾಡೋಡಿಯಾ ಅಂಚ ಪೂರ ಇರ್ಲ ಸೀಮಂತೀರೆ ಬರ್ಪಿನ ಪಾಪದ ಅಕುಲು ಬರ್ಪುಜೇರ ಇಂಚಿನ ಮಾರೆ ಓ ದೇವರೇ ಯಾನೇ ತಿಕ್ಕೊಡ ಓ ದೇವ ಮಲ್ಪನ್ನ college video on ಉಂಡು ಎಲ್ಲ ಮಾಡು ವಿಡಿಯೋ ಬೇಲೆ ಮಲ್ಪೆರ ಒಂದೇ ಅರ್ಧೋಡು ಬುರ್ದು ಪೋಯಿ ಅವಲ ಬೋರ್ಡಿಗೆ ದೇವರ ಈ ಫಿನಿಶ್ ಮಲ್ಪ ಬೇಲೆ ನೀನು ಪುಗರ್ವೇನ್ ನೆಟ್ ಇಂಜಿ ಬಾರಿ ಒಂಜಿ ಬೇಲೆದ ಒಯ್ಯಿನ್ಲ ಒಂಜಿ ಮಲ್ತು ಕೊರಿ ಇಂದ ಅದರ ಅಡ್ಡ ದಿನ ಅಡ್ಡ ತಾಳಿ ಜಿಂಡೆ ಒಂದು ತಾಳ್ಡೆ ಹೆಂಗ್ ನೆರ್ರೆ ಅಲ್ಲಿ ಬ್ಯಾಂಡ್ ನಿನ್ನ ಆ ಮಡ್ಗಾಡ್ ತಿರ್ತಿಪ್ಪು ಅಕ್ಕ ಏ ಆ ಮುಟ್ ತಾಳ್ದ ಈ ಐತಿ ಈ ಕಾಲು ಅಡ್ಜಸ್ಟ್ ಮಾಡಿ ದೀಪುನ ಅವು ಟೈಟ್ ಆಪುನತ ಟೈಟ್ ನಾನ ಮಲ್ಪೊಡಗಿನ ಅಂದ ಯಾನ್ ಐಕ್ ಉಂಟು ಅಪ್ಪ ದೆಪ್ಪುಗ ನಾನು ಅಪ್ಪರ್ ಅಪ್ಪರ್ಲ ಓಲ ದೆಪ್ಪು ಏನು ಸರಿ ಮಂತ್ ಪಾಡು ಆ ಬಗ ಮಲ್ತಾತ ರೈಟ್ ಯಾವ ಓಲು ಇದ್ದೀಯಾ ಆಪುಜಾ ಅಪ್ಪರ್ ದೆತ್ತಿನ ಗೊತ್ತಾಪು ನೆಟ್ ದಾದ ಫಾಲ್ಟ್ ಉಂಡು ಒಂದು ಅಡ್ಗೊಂದುಂಡ್ಯಾ ಬಾಡಿ ಪೂರ ದೆತ್ತು ಪಾಡುನಾ ಪೂರ ದೆಪ್ಪೆರು ಒಂದು ಪೂರ ಕಟ್ಟಾತೆ ಬಕ ಕಟ್ಟಾತು ನವಿ ಬಯ್ಯಾವು ಇಂದ ಕೈಗೆ ತಾಗಿನಾ ಓ ಹೌದೊಮ್ಮೆ ತಾಗಿರುತ್ತೆ ಅಬ್ಬ ಪುಣ್ಯ ಮಾರಿ ಇತ್ತದಾಗಿ ನಿಂತು ಬಂತ ನೆಂಕಿ ಬೇಜಾರಾತು ಅವು ಪೂರ ತಾಗೊಂದಿತ್ತು ಏನ ಪತ್ತೋಡ ಬಂದ ಮೋಗಿ ಸಮೇತ ಎಂಕೀತು ಬಂಗ ಬರ್ತಿತ್ತು ಅಪ್ಪರ್ ದೆಪ್ಪು ಅಪ್ಪರ್ ದೆಪ್ಪು ವಾಸರ್ ಅಡ್ಡೆ ಜರ್ನ ಎಸ್ ಹೌದು ನಂದು ಅವಾಯ್ತು ಉಲಾಯ್ ಪೋಪುಣ ಅಂದು ವಾಸರ್ ಸತ್ಯ ಅನ್ಪೆ ಬಾರಿ ನೀ ಕಾಯ್ಪಿ ಹೋದ್ರ ತೂಲೆ ಎಂಚಿನ ಬೆದಂಬ ನಿನ್ನ ಸಾಮರ್ಥ್ಯ ಅದು. ತೂಲೆಗೆ ವಾಸರ್ ತುಲೆ ಅಣ್ಣ ಟೈಟ್ ಆಯ್ತಿಲ್ಲ ತೂಲೆ ನಡಿ ನಂಚೂರು ವಾಸ್ ಇಂದು ಸೋಕು ಒಂದು ಕ್ಲೀನ್ ಮಾಡ್ತು ಬಿಡ ಏರ್, ಈ ಪಾಪನ ಮಲ್ಪಂದೆ. ನಿಕ್ ಈತ ಮಲ್ತಿನೇ ಮಲ್ಲ ಕ್ಲೀನ್ ಇಂದ ಒಂಜಿ ಒಂಜಿ ಎಡ್ಡೆ ಪುಡು ಮಲ್ತು ಕೊರ್ಪುತ್ತಾನೆ ಅಡೆ వచ్చింది ಪೂರ ಸೋಕ್ ಮಂತು ಲೈಟ್ ಇಂದ ಅವು ಲೈಟ್ ಉಂಡದ ಎಂಕ್ ಒಟ್ರಾಸಿ ಸೋಕು ಬುರ್ಜಿಯ ಸೋಕ್ ಮಂತು ಕೊರು ಲೈಟ್ ಲೈಟ್ ಅವು ರಡ್ಸ ತಿರ್ನು ದಾಪುಂಡು ಲೈಟ್ ಪೊಸತ್ವಾಡ ಏರಿ ಎಂಬಿ ಸಾವು ಎಲೋಜಿನ್ ಪಾಡ್ರ ಬಣ್ಣ ನತ್ಯನ್ ಅತಿ ಅಲ್ಗುಂಡು ಅಲ್ಗುಂಡು ಹೊಂಡದ ಹ್ಮ್ ಫ್ರಂಟ್ ಸ್ಟೇ ಕಟ್ಟಾತಿಂದ ಹೋಲು ಅಂದ ಐನ್ ದಾದ ಮಲ್ಪದ ಹಾಂ ಒಂದು ಹೂವು ಕಟ್ಟಾದಿನ ಪಂಡೆ ಫ್ರಂಟ್ the ಸ್ಟೇನಾ ನಾ ಆರು ಇಂಜನ ಮೂರು ದೀತಿರ್ನ ಮೂರು ಕಟ್ಟಾದಿ ಹ್ಞೂ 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 ಅವು ಬಾಡಿ ಹೊರ ನಾಲ್ಕು ಬೆಟ್ಟು ಗತಾ ಅಲ್ಗೋಳ್ಚಿ ರಡ್ಡು ತುಂಡಾಪು ದಾದ ಅನ್ಬಿಡಿತೆ ಪೊಸತ್ವಾಡ ಪಸತ್ ನೀವು ಪಾಡ್ಜಾರ ರೆಡಿ ಇಂದ ಮೂಲ ಕಟ್ಟಜ್ಜೆ ಅವೇ ಪೂರ ಪೋತುಂಡಿ ಅಲ್ಲೇ ಹೌದಾದೆ ಅವು ಕೀರ್ತಿ ಪೂರ ಪೊಲ್ತು ಬಾರ್ದೇರಿಯಾ ಕಟ್ಟಾತ ಇಂದ ಮೂಲು ದೆಪ್ಪೆರ ನೇನು ಒತ್ತುನಾಗ ಬಂಗ ಆಪುಂಡು ಇಂಚ ಆಪುಜಿ ಹೊರ ಹೊರ ಆಪುಂಡು ಹೊರ ಹೊರ ಆಪುಂಡು ಈಗ ಒಂದೇ ನಾಟಕ ಅನ್ಪೋನ ಅಂತ ಇಜ್ಜಿಯ ಸರಿಯಾ ಸರಿ ಉಂಡು అంటే ಅವು ಅತ್ತಿಯ ಸಾವು ಇಂದಿಯಾ ಇಂದು ಒಂದ ಮೊಗಲೇನು ಸುಂದುಪುರ ಪಾಡ್ದು ಹೊರ ಹೊರ ಆಪುಂಡು ಗೊತ್ತಣ್ಣ ಎಂಚಿ ಅತ್ತೆ ನಾ ಅವೇ ಬಣ್ಣ ನಾಯಿ ತಿಂತಿಲಕ ಮಲ್ತು ಮಲ್ದಿನಿ ನಾಯಿ ತಿಂದಿಲಕ ಮಲ್ತು ಬಾರ್ದು ದಾದ ವಿಷಯ ಇಂಜಿ ಒಂದೇ ಇಂಚಿ ಅವು ನಾನು ಗಾಡಿ ಇದೆ ಸರಿ ಮಲ್ಪೆರ ಕೊಡ್ತಿತ್ತು ಅಪ್ಪ ಕೈ ನಂಚದೆ ಮನ್ಪುಂಡು ಹೌದು ಆಯ್ತು ಇದ್ದೀನಿ ಹೆಂಗ್ ಗೊತ್ತಿದ್ದು ಆಯ್ತು ಇದ್ದೀನಿ ಸ್ಕ್ರೂ ಡ್ರೈವರ್ ಇದ್ದೀನಿ ಸ್ಕ್ರೂ ಡ್ರೈವರ್ ಇನ್ನ ಕರ್ದೈತೆ ಮತ್ತೆ ಬರ್ಪುಂಡು ಅತ್ತೆ ಈಕಿನ ಇಂಚದ ಎತ್ತನ ಬರ್ಪುಂಡು ಅತ್ತೆ ಅವು ದಾದನ ಮಾರ ಲಕ್ಕ ತಿಂತು ಜೋಡು ಬೈಜಿ ಜೋಡು ಇವ ನಿತ್ತಿರಡು ಗೊತ್ತಾಪುಜಿ ಗೊತ್ತಲ್ಲ ಸರಿಯಾಂಡು ಹಾ ಆಯ್ಕೆ ದಾದನಲ್ಲ ಮಲ್ತದ್ದು ಒಂದೇ ಒಂದು ಅಲ್ಲ ಕೊಣ ಒಂದಿಲ್ಲ ಅಲ್ಲಿ ಇದು ಬೆರಕೆದ ಮೀನ್ದಲ್ಲ ಕಾತನ್ ಬೆ ಅತ್ತೆ ಅಂದ್ರೆ ಇಂಜಿನೇ ಇಜಿನಲ್ಲ ನೀ ಪಾಪ ಜನ ಪಾಪ ಕ್ಲಿಪ್ ಪೂರ ಪಾರ ಸರಿ ಮನ್ಪು ಅತ್ತೆ ಅಂದು ರಡ್ಡು ತುಂಡಾತು ನಿನ್ನ ಸಾವ ನೀ ಪೆರುಕಿಕ್ಕನ ಮಾಡ ಅಂಟಾರ ಓ ದೇವರ ದಾದ ಮಲ್ಪುಂಡು ಫಾನು ಅದು ಈ ಫನ್ ನೋಡಿ ಯಾರು ದಾದ ಯಾರು ಫನ್ ಪೂಜಿ ಈ ಒಂಜಿ ಇಂದು ಆತ ಮೆಕ್ಯಾನಿಕ್ ಆತ ಒಂದು ಹೆಡ್ಲೈಟ್ ಬಂದು ಸರಿ ಮಂತು ಬರ್ತೇನೆ ಹ್ಮ್ ಟೈಟ್ ಮಂತು ಅದು ಬರ್ತೇನೆ ಹೆಡ್ಲೈಟ್ ಕ್ಲಿಕ್ ಮಾಡಿ ಹೆಚ್ಚು ಪಾತ ನಾವು ಹ್ಮ್ ಹೌದು ಎಟ್ಟೆ ಬಾರಿ ಬೇಲೆ ಕಲಕ್ಕ ಪಕ್ಕ ಪೋತುಂಡು ಮಾರ ಬಾಡಿ ಗಾಡಿ ಪೋಡಿ ಆತನ ಪೋಡಿ ಪೋಡಿ ದಲಕ ಇಡೀ ಪುಡದು ಪೋತುಂಡು ದಾಯ್ತ ಅವಸ್ಥೆ ದಾಯ್ತ ಅವಸ್ಥೆ ಅದು. ಅವು ಇಜ್ಜಿನ ವಾಕ್ಲೆ ಅನ್ನ ಮೇಗಿಯ ಫಂಡು ಸುಖ ಇಜ್ಜಿ. ಓ ಗಾಡಿ ಬಿಡ್ಚಾ? ಗಾಡಿ ಏಪಲ ಡಿಯೋ ಗಾಡಿ ಗಾಡಿ ಮಾಡ್ರೆ ಈ ಗೌಡೇನೆ ಸಾವ್. ಹೌದಾನೆ. ಏತು ಪೊರ್ಲುಗೋದು ಎನ್ನ ಗಾಡಿ ತುಲ ತೇ ಶೋಕಿಜ್ಜ. ಅನ್ನ ತಾ ಅನ್ನ ತಾಗಿನಲ್ಲ ಇದಿನಲ್ಲ ಪೊಡಿ ಆಪುಂಡು ಪೊಡಿ ಆಪುಂಡು ಆತ. ಬೊಕ್ಕ ಐತೆ ಎನ್ನ ಗಾಡಿ ತುಲ ಗಾಡು ಪಾಡಂದೆ ಒಂಜಿ ಚೂರಾಂಡ ಅವರಾಂಡ ತಾಗದಂಡ ಅವು ಜಾಸ್ತಿ ಒಂಜಿ ವಸ್ತಾಡು ಒಯ್ಲಾದಿ ಅವು ಇನ್ನು ಜಾಸ್ತಿ ಅಕ್ಕರೆ ಮಲ್ಪಸುಲ. ಹಾ, ಹಾ. ಅವೇ ಡ್ಯಾಮೇಜ್ ಆಪ. ಎಂಚ ಅಕ್ಕರೆ? ಅಂದ್ ಜಾಸ್ತಿ ಮೋಕೆ ಮಲ್ಪರ ಬಲ್ಲಿ. ಹಾ ಹಾ ಹಾ. ಮೋಕೆ ಮಂತನ ನಾವು ಡ್ಯಾಮೇಜ್ ಆಪ. ಓ ಆತ. ಆಯ್ತಾ ಅದಕ್ಕೆ ಬುಡುಗೆ ಅವು ಉಪ್ಪುಂಡು ದಾಲ ಅವು ಅವು ಕಟ್ಟಾಪುನ ದುಂಬಿ ಅವು ಕಟ್ಟಾಪುನ ದಾನ ಕಟ್ಟಾಪುನ ದಾನ ಅವನ ಕಟ್ಟೆ ಆಪುಂಡು. ಆತ. ಬೊಕ್ಕ ಆ ಮೋಕ್ಸಿನ ತುಲ ರಾಚುರ್ದ ಗೌಡಲ ಇಡೀ ಬಾರ್ದಿ ಫಸ್ಟೇ ಬಂತೆ ಅದು ಬಾಡೋಡ್ ಚೈನ್ ದೆಪ್ಪು ಮಾಚ ದೆಪ್ಪು ಇನಿಕದೇ ಇಜ್ಜೆ. ಈ ಒಂಜಿ ಅದ ನಿಖಲು ದಾದರ ನಿಖಲು ಅಣ್ಣ ಒಂಜಿ ಇದು ಥಿಯರಿ ಗೊತ್ತಾಯಿಲ್ಲ ನಿಖಲು ಗೊತ್ತುಂಟು ಪೂರ ನಿಖಲಿಗೆ ಅದ ಅವು ವಿಷಯ ಗೊತ್ತುಂಟು ನಿಖಲಿಗೆ ಐತವೆ ಅದ. ನಾಚಿಗೆಟ್ಟ ಒಂದು ಯಾನ್ ಮೆಕ್ಯಾನಿಕ್ ಮಾರೆ ಈ ಗೊತ್ತುನು ಗೊತ್ತುನು ಅಂದ ನೆಕ್ಕೊಂಜಿ ಸ್ಕ್ರೂ ಪಾಡ್ದ. ದಾದಲ್ಲ ಟೈಟ್ ಬಂದನ ಐನೊಂಜಿ ಉಲಾಯ್ ವಾಡಮ್ಮ ಅವು ಟೈಟ್ ಆಪುಂಡು ಅವಾಗ. ಕಿನ್ನ ಬ್ಲ್ಯಾಕ್ ರೆಡ್ clip ಕನಲೆ. ಅಲ್ಲ ಅಲ್ಲ ಬ್ಲಾಕ್ ರೆಡ್ ಕ್ಲಿಪ್ಗೆ ಓ. ಹಾ ಒಂದು ಕನ. ನಿತ್ಯದಲ್ಲ ಇಂಚಾಣ್. ಅವು ಯಾ ಯಾನ ಇಕ್ಕೆತ್ತ ಬತ್ತೀನಿ ಸಂದೇಶ ಉಲ್ಲೆ ನಾನು ಕೇಂದು. ನೆಕ್ ಪೂರ ಇತ್ತೆ ಪ್ರೆಸ್ಸಿಂಗ್ ಕ್ಲಿಪ್ ಕೊಡ್ತೀರಿ ನಿಜವಾದ ನೆಕ್ ಸ್ಕ್ರೂ ಬರ್ಪುಂಡು ಗೊತ್ತಾ? ಅಂದ. ಬೊಕ್ಕ ಉಂದು ಕ್ಲಿಪ್ ಪೂರ ಒರಿ ಉಂಡ. ಬಕ ಅವು ಡಬ ಡಬ ಬಂದು ಕಟ್ಟಾದೆ ಬೂರ್ನಿ ಆತ. ಉಂಡಿ ಬೊಕ್ಕ ಐಕ್ ಪೂರ. ದುಂಬಾಡ ಸ್ಕ್ರೂ ಇತ್ತೀನಿ ಗೊತ್ತಣ್ಣ ಪರತೆಟ ಅಣ್ಣ. ಓಡೋಕುಲ್ ನಿಜವಾದ. ಅಲ್ಲ ಏರಿಗೆ ಹಾಕ್ಲಿ ನೇರೋಡತ್ತಾ. ಮಕ್ಳದ್ದು ನೀರು ಅಂಡ ಪೋಪುಂಡು ಅವಡ. ಓಡಿ ಹೋಗ್ಬಿಡು ವೀರ ಪಂಡ್ರಲ್ಲ ಪನ್ಪಿ ಪೋಪುಣೊಂದು. ಹಾಂ నీకు మల్దోర అయింది సార్ బిల్లు. ಸ್ಕ್ರೂ ದೊಂಜಿ ಕಣ. ఖాళీ ఎందుకు కవర్ పాడినీకి. ಸ್ಕ್ರೂ ದೊಂಜಿ ಕಣ. ముక్కలని బొకేరు. ಆ ಇತ್ತೆ ನೆನಪಾಣ ಅದು ಸೇಮೆದ ಮಣೇನ ಒತ್ತೇರೆ. కొంచెం మొబైల్ వస్తుండే కొంచెం డైలాగ్ పండే మరి నీకు ఓలా ఇప్పుడు ಅತ್ತಿಯ ಬೊಕೆಂಚಿನ ಓದಿನಟ್ಟು ఇప్పుడు ಇಂಟ್ರೆಸ್ಟ್ ಅಲ್ಲಿ ಮೊಬೈಲ್ ಹೊತ್ತಿನಟ್ಟು ತುಲಗೆ. అతా అవే ఇంట్రెస్ట్ మీ ఓదునట్టు ఇప్పుడు ఇತ್ತೆ. ಬೊಕ್ಕ ನಮ ಎಂಚಾಯ್ತು ದೋತ ನಮ ಒಂಜಿ ಪನ್ಪೇರು ಒಂಜಿ. ಪಾತೆರ ಈ ಬಂಡ್ರೆ ಬಲ್ಲಿ ಅಮ್ಮ. ದಾಗಿ. ನಮ್ಮ ಆದಾತು ನಾನು ಇಂಚಿನ. ಅತಾ. ಅದ ಸುಂದರ ಬರ್ತೀರ ಸೂರು ಬರ್ತೀರ. ಬತ್ತೆರತ್ತ ಬಕ ಅಮ್ಮಿರತ್ತೆ. ಏಪ. ನಾಯಿದ ಹಿಂದೆ ಕಾಣತೀನಿ ಅದೇ. ಓ ದೇವರ ಅಣ್ಣ ಜಡ್ಡ ಬೇಲದೆ ಆತ ಮಾರ. ಸ್ಕ್ರೂ ಕೊರಿಯದ ಬನ್ನಿ. ಉಂಟು ಸ್ಕ್ರೂ. ಸ್ಕ್ರೂದ ಡಬ್ಬಿ ಓಂಡನ್ ಇವುಲ ಕೊನಾಯ್ ಜನ. ಉಲಾಯ್ ಕೊನೆಗೆ ಮೂರು ಮೂಲಿತ್ತಿನ ಸ್ಕ್ರೂ ಬರೋವಲ್ದು ಯಾರು ನಿಕುಲು ಅಲ್ಲ ಆಯ್ತಾ ತೊಟ್ಟೆದಲ್ಪ ಅಡಿಟ್ಟು ಉಂಡದಲ್ಲ. ಡಬ್ಬೇನೆ ಕಾಣತೇನೆ. ಬೇತ ಕನದನ ಆಯ್ ಎಲ್ಲ ಎಡ್ಡೆ ಇಂತಿನ ಸ್ಕ್ರೂ ಪಾಡ್ಕ ನಾವು ಮಣ್ಣು ಮಾತದ ನಂದು ಅದ ಬಾರಿ ಮನಸ್ಸು ಮಾತ್ರ ಮೇನ ಮೈದಾನ ಮನಸ್ಸು ಪೂರ ಒಂಜಿ ಪಾಪ ಗಿಚ್ಚಾದ ಬಾರಿ ಪೊರ್ಲು ಅಂತ ಕೊರಿ ಆತ ನಾನು ದೆಕ್ಕದ ಪೂರ ಕೊರ್ಪ washroom wash washroom ಮಾತು ವಾಶ್ರೂಮ್ ಮಾತು ವಾಶು ವಾಶು ಹಿಂಗ. ಇಂದುವಾ ತರಡಿ. ಈ ಹುಷಾರಲ್ಲ ಅದ ಖುಷಿ ಆಗ್ಬಿಡಿ. ಅದ ಎಲ್ಪಾರ ಒಂಜಿ ಬೋರ್ಡ್ ಅವ ನಿಕ್ಕಿ ಜಿನದ ಪೂರ ಐಟಮ್ ಪೂರ ಪಾಡ್ದಿರನ. ಮಸ್ತ್. ಆತ ಹೌದಾನೆ ಇನ್ನವಿತ್ತಾ. ಏನ್ರಿ ಏನ್ರಿ ದಾದಾದಿ ದಾದಾಗೆ ದಾದಾಗೆ ಕಿನ್ನಿ ದಾದಾಗೆ ಆಯ್ತು ಸ್ಕ್ರೂ ಇದೇನು ಪೂರ ಲಗಡ್ದಿತ್ತು ಸೈತಿ ಹೋಗ್ತೀರ. ಏ ಹಾಕ್ಲಿ ನೆರ್ಪುನ ಪಾಪ. ಏರಿಂದ ಏರೇ ಗೊತ್ತು. ಏರ್ ಮಲ್ತೆ ಇಜ್ಜ ಸ್ಕ್ರೂ. ಸ್ಕ್ರೂ ಅದು ಕ್ಲಿಪ್ ಇಜ್ಜಿ. ಸ್ಕ್ರೂ ಆ ನಿನ್ನ ಡಬ್ಬೆಡ್ ಉಪ್ಪು ಅಂದ ರಡ್ಡು ಸ್ಕ್ರೂ ಪಾಡಿದ್ದೆ ನಾನು 10 ಸ್ಕ್ರೂ ಪಾಡಿ ಪನ್ಪೇನ ಅಂದ್ ಮಾರೆ ಅವೇ ಮಂಡೆ ಚಾಪ್ ಮನ್ಪುವೆ ಅಲ್ಲ ಪಾಪ. ಮತ್ತೆ ಅವು ಸ್ಕ್ರೂ ತಿಕ್ಕೊಂಡು ಅಂದ್ರೆ ನೆಟ್ಲ ಸ್ಕ್ರೂ. ಅಲ್ಲ ಐಟ್ಲ ಇಜ್ಜಿ ಐನೊಂದು ಪೂರ ಟೈಟ್ ಪನ್ಪೋಚ ಅಂತಲ್ಲ ಎಂಚಿನ ಬೇಲೆದ ಬಂದಂಬೆ ತೂಲ ಬೇಲೆದ ಕುಲ್ ಪನ್ಪು ನಿನ್ನ ನೆಕ್ ಅತ ಬಾ ಬಾರಿ ಒಂಜಿ ಬೇಲೆದ ಮಾತ್ರ ಅಲ್ಲ ಐದಾದ ಕೊಡೈಕ್ ಪೋತುನಾ ದಾದ ಅನ್ಪಡು ಬನ್ ನಂದು ಒಂದು ಮೂಲ ಉಂಡು ಕೈಟ್ ಎಣ್ಣ ಕ್ಲಿಪ್ಪು. ಫೋನ್. ಇಂದು ಯಾಕಡೆ ಕೊಡ್ತಾ. ತಿಕ್ಕಿನಿ. ಯಾಕ ಕೈಟ್ ಕೊರಿನತ್ತೆ ಅಲ್ಪ. ಏಪ? ಮಿತ್ತು ದೆಪ್ಪುನಗ. ಸತ್ಯ. ಮಾರ್ಲಿ. ಅಲ್ಲ, ಪೋತುನು. ಹ್ಞೂ, ಪೋತಿನಕ నేను ತಿಕ್ಕದು ಬಾಡ್ನಿ. ಹಾಂ. ಕಡ್ದ ಬೋರ್ಡು. ಹ್ಞೂ, ಅವಲ ತಿಕ್ಕಂತಲ್ಲ. ಉಂಡೆ ತಿಕ್ಕಣದ. ಹ್ಞೂ. ಈ ಮೊಬೈಲೇ ಒತ್ತು, ಅವ ಮೊಬೈಲ್ ಒತ್ತು. ಎಂಚಿನ ಒಂಜಿ ಪೂರ ಕೇನ್ ಹೊರ ನಿಕ್ಕುಲು. ಅಮ್ಮೇರಿ ಒಂಜಿ ಮರ್ಯಾದೆ. ಬಾಚು ಬಾಚುನ ಕಾಲಿಗೆ. ಅದೇ ವಾ ಯಾನ್ ಮೂಲು ಚಂದ್ರನ ಕೊಡುಲ್ಲೆ ಅಂದೆ ನಿಕುಲು ಕನಾಡು ಕುಲ್ಲಾಡ್ ನಿಕುಲು ಒಣಸ್ ಮಂತ ದಾಂಡತ್ತ ಮೂಲು ಬುಡ್ದಿ ಎಂಕ್ಲೇನು ಪಿರ ನಿಕಲ ನಾಟಕ ಅತಿ ಬೊಕ್ಕ ಯಾ ಬರೋಂದಿತ್ತೆ ಮೂಲ ದಾಸಬನ ಮಗೆ ತಿಕ್ಕಿ ಆಯೆ ನನಗೆ ಅರ್ಧ ಕಿರ್ತಿ ಮೂಲು ಸೈತಿ ಯಾನ್ ಎನ್ನಾತಿಗೆ ನರಕಾರ ಪೋನುಲ್ಲೆ ನಾನು ಇಲ್ಲನೆ ಅವು ತೂಲ ಎನ್ನ ಅಡಿತ ಪೋತುನು ಇತ್ತದ ಪೋತುನು ಅವು ಲೂಸ್ ಆತನು ಅದು ಲೂಸ್ ಒಂಜಿನ ಜಿಬು ಇತ್ತೆಲ್ಲ ಕೆಬಿಡ್ದು ಮೊಬೈಲ್ ಹೋಯ್ತು ಒಂದುಲ್ಲ ಮೊಬೈಲ್. ಹಾಂ, ಗೊತ್ತ ಗೊತ್ತ, ಮೆಕ್ಯಾನಿಕ್ ದಾರಿ ಇರತ್ತೆ. ಹಾಂ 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 ಹಾಂ, ಅಂಚ ಅಂಚ ಅಂಚ. ಐಕ್ ಬೋಲ್ಟ್ ಮೀನ್ ಎದುರುಡು ಬಾರ್ದಿಲ್ಲ ಅದ ಅಡಿ ಬೋಲ್ಟ್ ಇತ್ತಿನ ಗೊತ್ತನ ಎದುರುಡು ಒಂಜಿ ಬೋಲ್ಟ್ ಬಾರ್ದು ಬಾರ್ದು ಇತ್ತೀನಿ ಯಾನೆ ಬಾರ್ದಿ ನಾವು. ಏ ಯಾನೆ ನೆತ್ತ ಬಾರ್ದಿನ ಬೈಕ್ ಹೋಯ್ತ ಗೊತ್ತುಂಡ ನಮ್ಮ ಫ್ಯಾನ್ the rod ಬರ್ಪುನತ ಬೋಲ್ಟ್ಲ ನೆಟ್ಲ ಐನ್ ಬಾರ್ದು ಬಾರ್ದಿನ ನೆಕ್ಕ್ಯಾನ್ ಅವು ಆಪುಜ್ಜಿ ಕೈಪಾರ ಐಕ್. ಐಕ್ ಒಂಜಿ ಸ್ಕ್ರೂ ಪಾಂಡ ಅಡೆ ಮುಗಿ ನೆತ್ತ. ಐಕ್ ಬೋಲ್ಟ್ ನೆಟ್ ಬಾರ್ನಲ್ಲ ಅವು.